ಸ್ವಾಮಿ ದೇವರೇ ಹೀರೇಕಾತೊಂದು ಬರಡು. ಬಡೆಕಾಯಿ ಬಾರ್ಕೊರುರ್ತು ತೆಂಕಾಯಿ ಚಂದ್ರಗಿರಿ ಮುಟ್ಟ, ಮೂಡಾಯಿ ಗಟ್ಟರ್ದು ಪಡ್ಡಾಯಿ ಕಡಲ ಬರಿ ಮುಟ್ಟ, ಪೊರ್ಲ ಕಂಠದ ಮಲ್ಲ ಉಡಲದ ನರಮಾನಿಲಿ ಪುಣ ನಾಡು ಒಂದು ಕೆಂಡ ನಮ್ಮ ತುಳುನಾಡು. ಅಮ್ಮೆ ರೈನೇ ಪನ್ಪಿನಿ ಐಕೆ ಅಂಜಿದೆ ತಣ್ಣಿ ಎನ್ನ ಅಮ್ಮೇರ್ ಫನ್ಪಣಿ ಏಂಡು ಬಾಲೆ ಭರತ ನಾನ ದುಂಬುಗು ಸರಪಾಡಿದ ಊರ್ದ ಬೂಡುದ ಪಟ್ಟಣೆಯರ್ನ ಈ ಅಂಚಾದರ ಊರು ತಿರ್ಗೊಂದು ಬಲ ಮರ್ಲೆ ಊರು ತಿರ್ಗಿದ ನಂಕದಾದ ಯಾರನ್ನು ಆಂಡಲ ಅಮ್ಮೇರ್ ಬನ್ಯತ್ತ ಬೊಕ್ಕ ಮಂತ್ರಲು వండిರು ಒಂಜೋ ಕೋಶ ಓದೋಡು ಮಗ ಇದನ್ನ ದೇಶ ತಿರ್ಗೋಡು ದೇಶ ತಿರುಗುನಿ ಸಣ್ಣಿ ಮಿರಡಿ ಮೂಲು ಸರಪಾಡಿ ಗೊಂಜಿ ಸುತ್ತು ಬಣ್ಣಗಣೆ ಬಂಜರಾಪುಂಡು ಆಡ ಮಲ್ಲೆತ್ತು ಅಮ್ಮಿರು ಎನ್ನ ಅಮ್ಮಿರು ಸರಪಾಡಿ ಬೊಡೈನಾತ ಮಲ್ತುದಿರು ಅಂದ ದೇವರ ದಯಟು ದಾಲಾ ಮಲ್ಪಂದೆ ಪೂರ ನಿಕ್ಕಲ್ನವೇನ ಪೂರ ಸರಪಾಡಿ ಇಂಕಲ್ನಿ ಇಂಚಿ ಸರಪಾಡಿ ಈ ಮೇಟೆ ಇಂಚ ಬತ್ತಂಡ ಆ ಮೇಟೆ ಬಾಚಗೆರೆ ದೇವಸ್ಥಾನ ಪೊಗ್ಗುಂಡ ಇಂದು ಪೂರ ನಂಕೆ ಸೇರ್ನು ಅಂದ ಆ ಪೂರ ನಮ್ಮನಿ ಏಪ ಪೋಪುಣ್ ಮನೆ ರಾಪುಂಜ ಹೌದಾನೆ ಅಮ್ಮೇರು ಕೊರಡತಿ ಅಂಚ ಅಮ್ಮೇರು ಕೊರಂದ ಎಣ್ಣನ ಮನೆ ರಾಪುಡ ಮಾರ್ಲೋ ಸಾಯಿಬ ದಾದೇನು ಮಗಿರ್ ಕಸ ಸರ್ ಅಂಚನ ಗುರ್ತಲಗಿ ಆ ಇರೇಗೆ ಅಮ್ಗೆಲ್ ಬಾಸ್ ಬರ್ಪು ಜತೆ it's ಕುಡೋರ ಸುರುಡ್ದು ಫನ್ ಪುನೆಡ್ಡೆ ಎಂಕ್ ಎಂಕ್ ಬರ್ತೇನೆ ದಾದೇನು ನಿಗಲ ಹೆಂಗ್ ಬರ್ಪುಂಡು ಸ್ವಾಮಿ. ನಮಸ್ಕಾರ ಅಂದವಣ್ಣಿ. ನಮಸ್ಕಾರ. ಇವಾಗ ದಾನೆ ಪರಿಚಯನ ಜನಿಯರನ್ನು ಇಜ್ಜತ್ತ ಚೆಕ್ ಇರು ಮರ್ಯಾದೆ ಎತ್ತಾರೆನ್ನ ದಾಯಿಗು ಏದಲ್ಲ ಪೋದು ಕೇಳಲೆ ಊರುಡು ದಾದಂದು ವಾಲ್ಟರ್ ಫೊರ್ಬುಲ್ వంಡ ಭಾರಿ ಉದಾರುಂಡಿ ಓಹ್ ಏನತ್ತಿ ಛ ವಾಲ್ಟರ್ ಸೋಜೇರ್ వండయాని ಅಂದ ಭಾರಿ ಮರ್ಯಾದೆ ಭಾರಿ ಮರ್ಯಾದೆ ಉರುಡು ಆಹಾ ಕೊಲ್ಲಿನಕ್ಲ ವಾಲ್ಟರ್ ಬಲ್ಲಿ ಲಖಿನಕ್ಲ ವಾಲ್ಟರ್ ಬಲ್ಲಿ ಅಂಚಾತ್ ಮರ್ಯಾದೆ ನಮಕ್ ಇತ್ತದೇನೆ ಉಂತಾರ ಇವಾಗ ಅವು ಬಯ್ಯಾನಗೊಂತ ಅಂಚೇನಿ ಆ ಕಾಂಡ ಇಲ್ಲದಿಪ್ಪಿದನ್ನಾಗ ಸರ್ತಪ್ಪ ಆ ಬಯ್ಯಾನಗಡೆಗೆ ದಂಗೊಂದು ದಂಗೊಂದು ಬರ್ಪ ಹೌದಾನೆ ದಾಲೆ ಮನ್ಪುನು ಬನ್ನಿ ಅಮ್ಮೇರೆ ದಾಲ ಕೊಡ್ತೀನಲ್ಲ ಫೋನ್ ಆಗೊಂಜಿ ದೊಂಡೆಗೆ ಮೈತದ ಅಭ್ಯಾಸ ಕೊಡ್ತು ಓದ್ತೀರಿ ಛ ಅಂಚ ಶುರು ಮಂತ ನಮ್ಮೀರ್ ನೀನು ಒತ್ತೊಂದು ಪೋಡು ಮನ್ಪುಜಾರ ತಿರ್ಗಿನಗಲು ಅಮ್ಮೇರ್ ಕೊರ್ನ ಪ್ರಸಾದ ಅಮ್ಮೇರ್ ಕೊರನ ಫುರ್ಸದನು ಆವು ಅಂಗ ತೋಲೆ ಮತ್ತೊಂದು ಬೈದೆ ಒದಾನತೆ ಮಗಿರ್ ಹಾ ಇಸೇವತ್ತು ನೀರೇಗ ಹಾ ಗಂಗಸರ ಫರ್ಪ್ನಗೆ ನಾ ತಿಳಿಯಾಲ್ ಪೆರಲ್ಲಿ ದಾಯಿಗು ದೇವಲ್ಲಿ ದಾಯಿಗಿ ಗಂಗಸರ ಪನ್ಪುನ ಜೀವಗು ಹಾಲ ಪೊಕ ಹಾಲು ನಿನ್ನಿಂದ ಹಾಲು ಹಾ ಎಡ್ಡೆ ನಿನ್ನ ಎಡ್ಡೆ ಅವು ಎಂಚ ತುಳೆ ಇರಗಿತ್ತೆ ಮಂಡೇಡಿ ಮುಂಡಾಸ್ ಕಟ್ಟಲ ಮಂಡೇಚ್ಚ ಸಾರಜ್ಜ ಅವ್ವಾತಿ ತಿಕೆ ಎನ್ನ ಮಂಡೇಡಿ ಒಂಜಿ ಮಂಡೇಚ್ಚ ಕುಜಾಲು ಮಾತ್ರ ಒಯ್ತಲ ಮಂಡೇಚ್ಚ ಜತಿ ಹಾ ಕಾಂಡ ಇಲ್ಲಾರ್ದಿ ಫೀತಾಡುವೆ ಒಂತೆ ದೇತೋನ್ವೆ ಹಾ ತೋಡುಡು ಬೂರುವೆ ಹಾ ಮನದನಿ ಲಕ್ಕೊಂದು ಫೋಪೆ ರಗಾಲ ರಗಲೆ ನಮ್ಮ ಏರೆಗ್ಲ ರಗಲೆ ಅಂದ್ ಬಕ್ಕ ಈಸೆ ಅಂದು ಗಂಗಸರ ಬರಪುನ ಉಪಯೋಗ ಏತುಂಡ ಗೊತ್ತುಂಡೆ ಏತುಂಡು ತುಕ ಎಂಕ್ಲೆಗ್ ಪರಪುನ ಕೊಡಪಡ್ದುಗ ಅವಿಜ್ಜ ಯಾಪ ಗಂಗಸರ ಬರ್ಪುನಾಗ ಪರಪುನ ಕೊಡಪು ಜತಿ ದಾನ ವಿಶೇಷ ಇದೇಗ ಒಂದು ಬುಡ್ಪಾದೆ ಮನೋಡ ಅಂದತಿ ಪನ್ನೇತ ಇದು ಯಾನಂಜಿ ಕಟ್ಟಬುನಿತ ಕಂಡೋಡು ಫೋನ್ದುಲ್ಲ ನಿನ್ಲೆ ಕಂಡದ ಕಟ್ಟಬುನಿ ಅವಲ ರಡ್ಲ ಉಂಡತ್ತವಳು ಹಾ ಪೋ ಒಂದುಲ್ಲ ಹಾ ಎದುಡಂಜಿ ಫರಪುನ ಬರ್ಪುಂಡು ಹಾ ಎಂಚ ಎಂಚ ತೀರಿ ಪೀರಿ ತೀರಿ ಪೀ ತೀರಿ ಪೀರಿ ತೀರಿ ಪೀ ದೇವಂಡೆ ಶಬ್ದಲ ಬರ್ಪುಂಡು ಐಟ್ ಎಂಕ್ ಫರ್ತಿನಾಗ ಪದ್ಯಂಡಿಗೆ ಫರಪುನೆ ಕೊಂಜಿ ಪದ್ಯ ವರ್ಷ ಬೊಕ ಐಕ ಮರ್ಯಾದೆ ಐಕೊಂಜಿ ಮರ್ಯಾದೆ ಬೊಕ ಬರ್ಪುಣಿ ಅನಂತದ ಅಡಿಗೆ ತರೆಂದೇರ್ಪುಂಡು ಹಾ ಬುಸ್ ಬುಸ್ ಕೊಡಪ್ಪೆರ ಅಂದಾಜಿ ಮನ್ಪುಂಡು ಹಾ ಅಣ್ಣ ಎಂಕ್ ಕೊಡಪ್ಪುಗಂಡ ಮಂಡೆ ನಮ್ಮ ಈ ಮೆಕ್ ಉಲೈದಾರ ದಕ್ಕದಾಪುಂಡು ಆತ ಉಚ್ಚು ತೀರ್ಕೊಂಡು ನನ್ನ ಈ ಮೇಕ ಕೊಡಪ್ಪುಗನ್ನಂಗ ನಮ್ಮ ಈ ಮೇಕ್ ದಕ್ಕದಾಪುಂಡು ಆತ ನಾಲ್ ಸಲ ಅಂದಾಜಿ ಮನ್ಪುಂಡು ಕಡೆ ಕೈಕ್ಕೆ ಮಂಡೆ ಚಾಪುಂಡು ಸೈತ್ವಾಡಿ ಮೇ ತೀರಿ ಪೀರಿ ತೀರಿ ಪೀ ತೀರಿ ಪೀರಿ ತೀರಿ ಪೀ ಕುಂಟು ಬತ್ತಗಂದು ತೋಜಿನ ಅಡ್ಡ ದಾನೆ ವಾಸನೆ ಇರ್ಪುಂಡ ವಾಸನೆ ವಾಸನೆ ಒಂತೆ ಅಂಟು ಒಂತೆ ಅಂಟು ಎಂಜ ಅದೇ ವಾಸನೆ ಬತ್ ನತ್ತ ಬಕ ಇಂದುವೆ ಹಾ ಇಂದುವೆ ಏನ ಒಂತೆ ಅಂಟು ಹಾ ಶಕ್ ಹೆಕ್ಕಿ ಬಾ ಗಲೀಜು ಇಂದು ಮಾರ್ರೆ. ಜೋಕುಲು ಸಾಜಿದಿ ವರ್ಣಗೆ ಏಸಿಗೆ ಮಲ್ತೆ ದೀತಿನ ದೊಂಕೊಂದು ಐದಿನಿ ಸಣ್ಣ ಅಂಚನ್ನಾದು ನಿಕ್ ಒನ್ನೆ ಯಾನ ಐನು ನಾದುನು ಬನ್ನತ್ತು. ಬಕ್ಕೆನ್ನ. ಈದಾನೆ ಗಂಗಸರ ಬಂಜಿಗೆ ಪರ್ತನ್ನತ್ತ ಮಂಡೆ ಮೈತೊಂದುನ್ನ. ಮಂಡೆ ಗೊರ ಮೈ ಬೇರೆ ಪುಣ್ಣ. ಮೂಂಕು ಮುಟ್ಟ ಪರ್ದು ಉಂತರ. ಶಕ್ತಿ ನೆಕ್ಕೆನ್ನ ಇರೋದೊಂಡು. ಎಂಜಿನ ವಿರೋಧ? ಮೂಕು ಮುಟ್ಟ ಪರಿಯರ ಪುಣ್ಣದೆ. ಮೂಂಕು ಮುಟ್ಟ ಪರ್ತ ತಾಯಿ. ಮೂಕು ಮುಟ್ಟ ಪರಿಯನ್ನೆನ್ನು ಮೂಕುದ ತೀರ್ತು ಬಾಯಿದ ಹೊಟ್ಟೆಜ್ಜ ಪುಷ್ಕ ಪೂಜಾ ಕಾಲ ಉಲಾಯ್ತೆ ಸಾಹೇಬ. ಯಾನ ಭಾಷೆ ನಿಕ್ಬಾರ್ ಪೂಜಾತ. ಕಾಲೆ ಉಲೈದ ಸಾಯಿ. ಚಕ್ ದಾದ ಫಾತಿರು ಅನ್ನು. ಹಾ ಇಂಚ. ಮಗಿರ್ ಯಾನೆ. ಮಗುರ್ನ ನನ್ನ ಮಗುರ್ನ ನೀವು ಕೈ. ತೇ ನೈರೆ. ಹಾ. ಹಾವು चांगले तुका ನಿನ್ನ ಇಸೆ ಫಂದಿ. ಎನ್ನ ಪುದರೆಂಚಂದು ಕೇಂಡತ್ತ. ಕಾಲೆ. ಹಾ? ದಾನೆ ಅಂದ್ ದಾ ದಾಂದ್. ಸುಂದರಿ. ಸೊಂಡಿಲಿ. ಸುಂಡಿಲಿ ಅತ್ತು ಉಂದು ಪೆರ್ಗುಡೆ. ಎಂಜ ಪುದರಿಯ ಸೊಂಡಿಲಿ. ಸುಂದರಿ. ಆ ಸುಂದರಿಯ. ಸುಂದರಿ ಇಂದು ಎನ್ನ ಪುದಾರು. ಆ. ಯಾನ್ ಕುರ್ಲಾರಿ ತಿನ್ನೊಂದು ಬಿದಡ್ನ ದೂರ ಗೊತ್ತುಂಡ. ದೂರ ಅಗ್ಗಿಯೊಂದು ಲೆಕ್ಕ ಎಂಚಿನ ಅಕ್ಕಿ ಅನ್ನಂದ ಜಾಪುಜಿ ಬಾಯಿ. ಬೊಕ್ಕ ದಾದ ಅಲ್ಪ ಬೇತೆ ಏರ್ಲ ಕೊರ್ಪುಜಿರಿ ನಮ್ಮೆರಡ ತಿಂಡ್ರದಾಲ ದೆತ್ತು ಕೊರ್ಲೆ వంಡ ಆರು ಕೊರ್ಪುನ್ಲ ಇಜ್ಜಿರಿ. ಆ ಮಗಿರಿ. ಮಗ್ ಬಕ್ಕ. ಅಮ್ಮೇರ್ ಮಗರ್ ದೀಜೇರು ಅಮ್ಮೇರ್ ಉಲ್ಲೇರು. ಚೇ ಬೊಕ್ಕದಾದ ಫನೆ. ಆ ಅಂಚ ಬನ್ನಗ ಸಂತೆಡ್ ಪೂರ ಕುರ್ಲರಿ ಮಾರಂತಾರತ ಯಾನ್ ಏತ್ ಏತ್ ಐಕ ಕಿರಾಯ ಮಲ್ತೊಂದು. ಆ. ಒಂಜೊಂಜಿ ಪುಂಡಿ ಮೆಲ್ಲ ದೆತ್ತು ಸೆರಂಗದಲ ಪಾಡೊಂದು ಇತ್ತೆಯ. ಒಯ್ವೆ ಅಂದ. ಅಂದು. ಆ, ಆ, ಆ. ಅಂಚ ಐನ ತಿನೋ ಒಂದು ಬತ್ತನಿ ಯಾನಿತ ದೂರ ಬಿದಡ್ನ ಅಂದ್ ಕೇಂಡತ್ತ. ದೂರ. ಯಾನ್ ಮರ ಮಿತ್ತರೆ ಬಿದಡ್ನಿ. ಶಕ್ತಿ. ದ್ವಾಯ್ಸ್. ಪೊಂಜೋಲೋಲ ಮರ ಮಿತ್ತಾರೋ ಇರದೆ ಹೆಚ್ಚಿನ ಕಾಳೆ ಉಲೈತೆಗೋ. ದಾನೆ ಮರ ಮಿತ್ತರಂದೆ? ಪೊಂಜೋಲ ಮರಕ್ಕೋಲ ಮಿತ್ತಾರೆ. ಪೊಂಜೋನಕುಲು ಮರ ಮಿತ್ತರೊಲಿ. ಎಂಚ? ಆಂಡ ಒಂಜಿ. ಎಂಚ? ಪೊಂಜೋನಕುಲು ಮರಕ ಮಿತ್ತರ್ನಾಗ ಅಣ್ಣನ. ಆಂಜೋನಕುಲು ಅಸಾಧ್ಯಡ್ ಬತ್ತಿ ಜರ್ನಾಂಡು. ಇತ್ತಿ ಇವ ಮರಕ್ಕೆ ಮಿತ್ತಾರೆ ಇದೆ. ಯಾನು ಕುಕ್ಕುದ ಮರಕು ಮಿತ್ತಾರ ಬಿದಡ್ನಿ. ಕುಕ್ಕು ಬೆಜ್ಜರ ಜನ ವರ್ಚ. ಕುಕ್ಕ ಬೆಜ್ಜರ ದೇವೆರ್ ನಾಜ ನಿನ್ನಂಚಿತ್ ನಾಯಿ ಬೊಡ್ಚಿ. ಯಾನ್ ಸತ್ತುಲ್ಲ. ನೋಡಿ ಯಾನ್ ಏರು ಗೊತ್ತಾಂಡ? ಏರಿ. ಸರಪಾಡಿದ ಊರದ ಅರಸುಳೆ ನಮಗೆ ಕಾರು ಕಾರು ಪತ್ತಿ. ಓ ಕೊರ್ಸಂಡಿ ಸರಪಾಡಿದಾರ ಇರಿ. ಕೊರ್ಸಂಡಿ. ಸರಪಾಡಿದಾರ ಇರಿ. ಸರಪಾಡಿದಾರ. ಸರಪಾಡಿದಾರ ಇರಿ. ಹಾ ಭರತ್ ರಾಜೇ. ಭರತ ಪೊಸತಿ ಏರಿತ್ತೆ. ಭರತ್ ರಾಜೇ. ಉದರ್ ಭರತ್ ರಾಜೆ ಹೆಂಗ್ ಭರತ್ ರಾಜೇ ವಲ್ಲಗ ನಾನು ಪೊಸತಿ ಏರಿ. ಹೊಸತ ಬೇತೆ ನಾನು ಬರು ಕೊರ್ಬುಲೆ ಸಮಾಜ ಸರಿಜ್ಜಿ ಸಮಾಜ ಸರಿಜ್ಜಿ. ವಿಜ್ಞಾನ ದೇತೋನ್ಗ. ಆಹಾ. ಸಮಾಜ ಸರಿಜ್ಜಿನ್ ಪನ್ಪಣತ್ತು ನಮನೆ ಸಮಾಜ ಸುರುಕು ನಮ ಸರಿಯಾವಡು ನಮ ಸರಿಯಾಂಡ ಸಮಾಜ ತನ್ನಿಂತಾನೇ ಸರಿಯಾಪುಂಡು. ಯಾನ್ ಸರಿಯಾಪೆ ಈ ಸಮಾಜೋಡು ಯಾನ್ ಬುಕ್ಕೋರಿಗೆ ಮಾದರಿಯಾಪೆ ಯಾನ್ ಎಡ್ಡೆ ನರಮನೆ ಅದು ಬಾಳುವೆ ಈ ಚಿಂತನೆ ನಮ್ಮ ಪಿದಡ್ಗ ಎಲ್ಲೆಡ್ದು ಬೊಕ್ಕ ಸಮಾಜೋಡು ಎಡ್ಡೆ ಬೇಲೆನೆ ಮಲ್ತೊಂದು ಬರಕ ನಮಕ್ ನಮ ನಮ್ಮನ ದೈವ ದೇವರು ಎಡ್ಡೆ ಮಲ್ಪಡು ಆ ಅಂದು ಮಾತಿರ್ಲ ಒಟ್ಟು ಸೇರ್ದು ಒಂಜಿ ಕೈ ಮುಗಿ. ಸರ್ವಜನಕ್ಕೆ ದೇವ್ ಬರಕರು. ಹೊರಗಡೀಲದ ಸಿರಿನೆಲ ತುಂಬಿನ ತೋದೈ.